ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 20/10/22 ಪ್ರಾತಃ ಮುರಳಿ ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ವಾ ಭಾರತ ಸಾಹುಕಾರ ಆದಿತ್ತಂಡು ಅವೇ ಭಾರತ ಇತ್ತೆ ಬಡ ಭಾರತ ಅದು ಬರ್ತುಂಡು. ಬಾಬನಿ ಬತ್ತದು ಈ ಬಡ ಭಾರತನು ಕೂಡ ಸಾಹುಕಾರ ಅದು ಮಲ್ಪೇರು. ಪ್ರಶ್ನೆ: ನಿಕುಲು ಗೋಪ ಗೋಪಿಕೆಯರಡ ಮಾತೆರ್ದಲ ಅದೃಷ್ಟವಂತರು ಏರು ಬೊಕ್ಕ ಎಂಚ? ಉತ್ತರ: ಏರು ಈಶ್ವರಿಯ ನರ್ತನ ಮಲ್ಪೆರೋ ಅಕುಲೇ ಕೂಡ ಸತ್ಯಯುಗೊಟ್ಟುಬೋದು ರಾಜ ರಾಜಕುಮಾರಿನಕನ ಜೊತೆ ನರ್ತನ ಮಲ್ಪೇರು. ಅಂಚಿನ ಅದೃಷ್ಟವಂತ ಜೋಕುಲೆ ಇತ್ತೆ ಬಾಬನ ಮಿತ್ತು ಪೂರ್ತಿ ಬಲಿ ಅವಡಾಪುನು. ಬಾಬಾ ಯಾನ್ ಈರ್ನಾರಾದುಲ್ಲೆ ಏನನು ಎಂಕ್ ಎಂಚಿನಲ ಹೆಜ್ಜಿ ಎನ್ನ ಪಂಡದ ಎಂಚಿನಲ ಹೆಜ್ಜಿ ಈರು ಏನನು ಸ್ವರ್ಗಗು ಮಾಲಿಕಾದು ಮಲ್ತೊಂದುಲ್ಲೇರು ಪನ್ನಗ ಯಾನು ದೇಗ ಬಲಿಹಾರಿಯರ ಸಾಧ್ಯಜ್ಜಿ. ಓಂ ಶಾಂತಿ. ಹೇ ಭಾರತವಾಸಿ ಜೋಕುಲೆ ಎಂಚಿನ ಜೋಕುಲಾದುಲ್ಲರು ಏರು ದೇವತೆಲೆಗು ಪೂಜಾರಿ ಆದಿತ್ಯರು ಬಂದು ಬಾಬಾ ಜೋಕುಲೆಗು ತಾಳ್ಮೆ ಕೊರೊಂದುಲ್ಲೇರು. ಅಕುಲು ನಮ್ಮ ಇಷ್ಟ ದೇವರು ಮಲ್ಲ ದೇವತೆ ಬಂದು ಒತ್ತೊನುವೆರು. ಕ್ರಿಶ್ಚಿಯನ್ನರು ಕ್ರೈಸ್ತಗು ಪೂಜೆ ಮಲ್ಪೆರು, ಬೌದ್ಧರು ಬೌದ್ಧಗು ಪೂಜೆ ಮಲ್ಪೆರು, ಜೈನರು ಮಹಾವೀರಗು ಪೂಜೆ ಮಲ್ಪೆರು. ಪ್ರತಿಯೊರಿ ತಮ್ಮ ತಮ್ಮ ಧರ್ಮದ ಮಲ್ಲಕಲೆಗು ಪೂಜೆ ಮಲ್ಪೆರು, ಅತ್ತನ್ನ ನೆನಪು ಮಲ್ಪೆರು. ದೇವಿ ದೇವತೆಲ್ನ ಮಂದಿರ ಉಂಡು, ಐಟು ಶಿವನ ಮಂದಿರಳ ಸಹ ಬರ್ಪುಂಡು. ಆರು ನಿರಾಕಾರ ಆದುಲ್ಲೇರು, ಬ್ರಹ್ಮ ವಿಷ್ಣು ಶಂಕರ ಆಕಾರಿ ಆದುಲ್ಲೇರು. ಬೊಕ್ಕ ಲಕ್ಷ್ಮೀನಾರಾಯಣ ಸೀತಾರಾಮ ಜಗದಂಬ ಜಗತ್ಪಿತ ಸಾಕಾರವಾದುಲ್ಲೇರು. ಈ ವಿಷಯಲು ಪ್ರಪಂಚದಕ್ಲೆ ಗೊತ್ತಿಜ್ಜಿ ಆಯ್ನೆರ್ದವರ ಏರು ದೇವತೆಲ್ನ ಪೂಜಾರಿ ಆದಿಲ್ಲರೋ ಅಕ್ಲೆಗಾದ ಬಾಬಾ ತಾಳ್ಮೆಡು ಒಪ್ಪುಲೆ ಇತ್ತೆ ಸ್ವರ್ಗದ ಸ್ಥಾಪನೆ ಆವೊಂದುಂಡು ಬಂದು ಪನ್ಪೇರು. ಭಾರತದ ಸ್ವರ್ಗವಾದಿತ್ತಂಡು ಲಕ್ಷ್ಮೀನಾರಾಯಣರ ರಾಜ್ಯಗೂ ಸ್ವರ್ಗ ಬಂದು ಪನ್ಪೇರು. ಲಕ್ಷ್ಮೀನಾರಾಯಣರ ರಾಜ್ಯಗೂ 5,000 ವರ್ಷ ಆದ್ಕೊಂಡು, ಸೀತಾರಾಮಗ 3,705 ವರ್ಷ ಆದ್ಕೊಂಡು. ಇಂದು ನಿಕುಲು ಬ್ರಹ್ಮ ಮುಖವಂಶವಲ್ಲಿ ಬ್ರಾಹ್ಮಣರೇ ತೆರೆಯೊಂದರು. ಪ್ರಪಂಚದಕಲು ಅಂಧಕಾರಡೊಪ್ಪುನ ಕಾರಣ ಬುದ್ಧಿಹೀನರಾದುಲ್ಲೇರು. ನಿಕ್ಲೆಗ್ ಒರಿ ಲೌಕಿಕ ಬಾಬಾ ನನೊರಿ ಪಾರಲೌಕಿಕ ಬಾಬಾ ಬಂದು ಅಕ್ಲೆಗ್ ತೆರಿಪವಡು. ಅಕುಲು ಹೊಸ ಪ್ರಪಂಚದ ರಚಯಿತ ಆದುಲ್ಲೇರು. ಬಾಬಾ ಹೊಸ ಇಲ್ಲನು ಮಲ್ಪೆರತ್ತೆ, ಬೇಹದ್ದದ ಬಾಬಾ ಹೊಸ ಸೃಷ್ಟಿನ ಮಲ್ಪೆರು. ಇತ್ತೆ ಆ ಭಾರತವಾಸಿಯರೇ ಧರ್ಮಭ್ರಷ್ಟಾದ ಬುರ್ತೇರು. ಸರ್ವಗುಣ ಸಂಪನ್ನರು ಬಂದು ದೇವತೆಲೆಗ್ ಮಹಿಮೆ ಮಲ್ಪೇರು. ಈ ಮಹಿಮೆ ಬೇತೆ ಧರ್ಮದಕುಲು ಮಲ್ಪುಜೇರು. ಒವ್ವೇ ಧರ್ಮದಕುಲು ತಮ್ಮ ಇಷ್ಟ ದೇವತೆಗ್ ಹಂಚಿನ ಮಹಿಮೆ ಮಲ್ಪುಜೇರು. ನಿಕಲೆಗ್ ದೇವತೆಲ್ನ ಭಕ್ತಿರ್ಲ ತಿಕ್ಕುನಿ ಲಕ್ಷ್ಮೀನಾರಾಯಣ ಮಂದಿರೋಡು, ಶ್ರೀಕೃಷ್ಣನ ಭಕ್ತರು ಕೃಷ್ಣನ ಮಂದಿರೋಡು ತಿಕ್ಕುವೆರು. ಲಕ್ಷ್ಮೀನಾರಾಯಣರು ಸತ್ಯಯುಗೊಟ್ಟು ಭಾರತಗೂ ಮಾಲಿಕಾದಿತ್ಯರು. ಭಾರತವಾಸಿಯರು ಸತ್ಯಯುಗೊಟ್ಟು ಮಾಲಿಕಾದಿತ್ಯರು. ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಉಪ್ಪುನಗ ಭಾರತ ಮಸ್ತ್ ಸಾಹುಕಾರ ಶ್ರೀಮಂತವಾದಿತ್ತನು. ಇಂದು ಭಾರತದ ಪ್ರಾಚೀನ ಸಹಜ ರಾಜಯೋಗ ಅಂಚನೆ ಸಹಜ ಜ್ಞಾನವಾದುಂಡು. ದೇವಿ ದೇವತಾ ಧರ್ಮ ಪರತಾದುಂಡು. ಆಂಡ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಏರು ಮಲ್ತೆರು ಬಂದು ಮನುಷ್ಯರು ಮರೆತದು ಬಿಡ್ತೇರು. ನಿಕುಲು ಸಂಗಮಯುಗಿ ಬ್ರಾಹ್ಮಣರಾದುಲ್ಲರು ಬಂದು ಬಾಬಾ ತೆರಿಪದೇರು. ನಮ್ಮ ಪ್ರಜಾಪಿತ ಬ್ರಹ್ಮನ ಮುಖವಂಶವಲಿ ಬಂದು ಕಲಿಯುಗಿ ಬ್ರಾಹ್ಮಣ ಏಪಲ ಸಹ ಪನ್ಪೇರು. ಆಂಡ ಬ್ರಹ್ಮೆ ಏಪ ಬೈದೇರು ಬಂದು ಅಕ್ಲೆ ಗೊತ್ತಿಜ್ಜಿ. ಇತ್ತೆ ನಿಕುಲು ಪ್ರತ್ಯಕ್ಷವಾದುಲ್ಲರು. ಲಕ್ಷ್ಮೀನಾರಾಯಣರು ಈ ಭಾರತಡೆ ರಾಜ್ಯ ಮಲ್ತದು ಪೋತೆರು ಬಂದು ನಿಕ್ಲೆ ಗೊತ್ತುಂಡು. ಅರೆರ್ದುಲ ಶ್ರೇಷ್ಠ ಮನುಷ್ಯರು ಏರ್ಲ ಇಜ್ಜಿ. ಸತ್ಯಯುಗಕ್ಕೂ ಏತು ವರ್ಷಲು ಬಂದು ಮನುಷ್ಯರೇ ಗೊತ್ತೇ ಇಜ್ಜಿ. ಅಕುಲು ಸತ್ಯಯುಗತ್ತ ಆಯಸನು ಏತ್ ಮಲ್ಲಾದು ತೊಜ್ಪದೇರು. ಶಾಸ್ತ್ರನು ಮಲ್ಪುನಕುಲು ತಮ್ಮ ಮತೊನ್ಲ ಪಾಡ್ದು ಬಿಡ್ತೇರು. ಭಾರತ ವಾಸ್ತವಿಕವಾದ ದೇವಿ ದೇವತಾ ಧರ್ಮದಾದಿತ್ತಂಡು ಪನ್ಪುನ ಬಾಬಾ ಜೋಕ್ಲೆಗೆ ತೆರಿಪೇರು. ನಿಕುಲು ಮಸ್ತ್ ಜನ್ಮದ ಬೊಕ್ಕ ಕಡೇತ ಜನ್ಮಡು ಅವಶ್ಯವಾದ ಮೂಲು ಬರಡಾಪುನು. ಈ ವರ್ಣಲು ಭಾರತವಾಸಿ ದೇವಿ ದೇವತೆನ ಆದುಂಡು. ಪಿರಾವದಕುಲು ಒವ್ವೇ ಧರ್ಮದಕುಲು ಅತ್ತು. ಇತ್ತೆ ನಿಕುಲು ಬ್ರಹ್ಮವಂಶಿ ಬ್ರಾಹ್ಮಣರಾದುಲ್ಲರು.
ನಿಕುಲು ಪೂಜಾರಿದ್ದು ಪೂಜ್ಯರಾದುಲ್ಲಾರು. ನಿಕುಲು ಮಾತೆಯರಿಗೆ ಭಾರತ ಮಾತಾ ಶಕ್ತಿದ ಅವತಾರ ಪಂದು ಪನ್ಪೇರು. ಭಾರತಾಂಬೆಗಳ ಸಹ ಅವತಾರ ಪಂದು ಪನ್ಪೇರು. ಈ ಸತ್ಯಗೊಟ್ಟು ಶಿವಬಾಬಾ ಅವತಾರ ಪಡೆಯೊಂದುಲ್ಲೇರು. ನಿಕುಲಿನ ತನ್ನ ಜೋಕ್ಲಾದು ಮಲ್ತೊಂದುಲ್ಲೇರು. ಪರಮಪಿತ ಪರಮಾತ್ಮ ಏರು ಸರ್ವ ಆತ್ಮರೆಗಳ ಅಪ್ಪಾದುಲ್ಲೇರು. ಆರು ಬ್ರಹ್ಮಾಂಡಗೂ ಮಾಲೀಕ ಆದುಲ್ಲೇರು ಪಂದು ನಿಕುಲು ಜೋಕ್ಲೆ ಗೊತ್ತುಂಡು. ಅರೆಗೆ ಸೃಷ್ಟಿದ ಮಾಲೀಕರೆಂದು ಪಂಡ್ರೆ ಸಾಧ್ಯ ಇಜ್ಜಿ. ಭಲೆ ಬಾಬಾ ಆದುಲ್ಲೇರು ಆಂಡ ಮಾಲೀಕ ಆದು ಪೂಜೇರು. ಇಂದು ಸಹ ಗುಹ್ಯ ಪಾತೆರ ಆದುಂಡು. ಆರು ರಚಯಿತ ಆದುಲ್ಲೇರು. ಐನೇರ್ದವರ ರಚನೆಗೆ ಮಾಲೀಕ ಆದುಲ್ಲೇರು. ಆಂಡ ಯಾನ್ ಎಂಚಿನ ಸ್ವರ್ಗ ಸ್ಥಾಪನೆ ಮಲ್ಪೇನೋ ಐತ ಮಾಲೀಕ ಆಪುಜಿ ಪಂದು ಬಾಬಾ ಪನ್ಪೇರು. ನಿಕುಲು ಜೋಕ್ಲೇನು ಮಾಲೀಕ ಆದು ಮಲ್ಪೆ. ಪ್ರಪಂಚಡು ಮಾತೆರ್ಲ ಭಗವಂತ ಸೃಷ್ಟಿಗೆ ಮಾಲೀಕ ಪಂದು ಪನ್ಪೇರು. ಆಂಡ ಆರು ರಚನೆ ಮಲ್ಪೆರೆ ಮಾಲೀಕ ಆದುಲ್ಲೇರು. ಆಂಡ ಸ್ವರ್ಗಗೂ ಮಾಲೀಕರು ನಿಕುಲೆ ಆವೊಂದುಲ್ಲಾರು. ಜೋಕ್ಲೇನು ತರತಮಿತ್ತು ಕುಲ್ಲ ಒಡತ್ತೆ ಬಾಬನ ಕೆಲಸ ಆದುಂಡು. ಬಾಬಾ ಸೇವಾದಾರಿ ಅತ್ತೆ ಜೋಕ್ಲೆಗ್ ಮಾತೆಲ್ಲ ಪೊರ್ದು ಬೊದ್ದು ಪೋಪೆರು. ನಮನ್ ಯೋಗ್ಯರದ್ದು ಮಲ್ಪುಲೆ ಹೊಸ ಸೃಷ್ಟಿ ರಚನೆ ಮಲ್ತದು ಐಕ್ ಮಾಲೀಕರಾದು ಮಲ್ಪುಲೆ ಯಾನು ರಿಟೈರ್ ಆದು ಬಿಡ್ಪೆ ಪಂದು ಬಾಬಾ ಪನ್ಪೇರು. ನಿಕುಲ್ಲ ಸಹ ಬ್ರಹ್ಮಾಂಡಗೂ ಮಾಲೀಕರು ಬಂದು ಪನ್ಪೇರು. ದೇಪಂಡ ಬ್ರಹ್ಮಾಂಡಗೂ ಮಾಲೀಕನ ಜೋಕುಲಾದುಲ್ಲೇರು. ನಿಕುಲು ಬ್ರಹ್ಮ ಮಹಾತತ್ವಗೂ ಪೋಯೋಕ್ಕ ಬ್ರಹ್ಮಾಂಡಗೂ ಮಾಲೀಕರು ಪನ್ಪೇರು. ಅಲ್ಪ ನಿಕುಲು ಆತ್ಮ ಭಲೆ ಚೈತನ್ಯವಾದ ಉಪ್ಪರು. ಅಂಡ ಇಂದ್ರಿಯಲು ಉಪ್ಪುಜಿ ಏಪ ಪರಮಧಾಮಡು ಉಪ್ಪರು ಬ್ರಹ್ಮಾಂಡಗೂ ಮಾಲೀಕರಾದುಪ್ಪರು. ಬೊಕ್ಕ ಸೃಷ್ಟಿಗೆ ಮಾಲೀಕ ಆದುಪ್ಪರು. ಕುಡ ನಿಕುಲು ರಾಜ್ಯಭಾಗ್ಯನು ಕಳೆಯುವವರು. ಈ ಜ್ಞಾನ ದೇವತೆಲೆಗೆ ಅತ್ತಂಡ ಶೂದ್ರರಿಗೆ ಉಪ್ಪರೆ ಸಾಧ್ಯ ಇಜ್ಜಿ. ಈ ಜ್ಞಾನ ಕೇವಲ ನಿಕುಲು ಬ್ರಾಹ್ಮಣರಿಗಾತೆ ಬಾಬಾ ಏತು ಗುಹ್ಯ ಪಾತೆರನು ತೆರಿಪವೇರು. ನಿಖಿಲನೇ ಹೀರೋ ಪಾರ್ಟ್ ಆದುಂಡು ಪಂದು ಪನ್ಪೇರು. ಜಗದಂಬ ಜ್ಞಾನೇಶ್ವರಿ ಆದುಲ್ಲೇರು. ಬೊಕ್ಕ ರಾಜರಾಜೇಶ್ವರಿ ಆಪೇರು. ತತತ್ವಂ ಕೇವಲ ರಡ್ಡು 4 ಪಾರ್ಟ್ ಉಪ್ಪುಂಡು ಪಂದತ್ತು. ಸೃಷ್ಟಿದ ರಾಜ್ಯನು ಪಡೆಯೊಣ್ಣೆ ಬೊಕ್ಕ ಕಲೆಯೊಣ್ಣೆ ಭಾರತವಾಸಿಯರ್ನ ಆಟವಾದುಂಡು. ಭಾರತವಾಸಿಯರೇ ಸೃಷ್ಟಿಗೆ ಮಾಲೀಕ ಆದುಲ್ಲೇರು. ಇತ್ತೆ ಕಂಗಾಲಾದುಲ್ಲೇರು. ಅಪವಿತ್ರ ರಾಜ್ಯರೆಗಳ ಸಹ ರಾಜ್ಯವಿಜ್ಜಿ. ಪಂಚಾಯತಿ ರಾಜ್ಯ ಆದುಂಡು. ಧರ್ಮಶಕ್ತಿ ಆದುಂಡು ಪಂದು ಪನ್ಪೇರು. ಬಾಬಾ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ತೊಂದುಲ್ಲೇರು. ಏತು ಶಕ್ತಿ ಕೊರ್ಪೇರು. ನಮ್ಮ ಸೃಷ್ಟಿಗೆ ಮಾಲೀಕ ಆದು ಬುಡ್ಪ. ಭಾರತಡು ಮಸ್ತ್ ಧರ್ಮ ಉಂಡು. ಗುಜರಾತಿದಕುಲು ಎಂಕುಲು ಗುಜರಾತಿ ಪಂದು ಪನ್ಪೇರು. ಸತ್ಯಗೊಟ್ಟು ಒಂಜೇ ಧರ್ಮ ಇತ್ತಂಡು. ಬಾಬಾ ಯಾನು ಕುಟಾನಿಕಲೆಗ್ ಜ್ಞಾನ ತೆರಿಪೊಂದುಲ್ಲೆ ಪಂದು ಪನ್ಪೇರು. ಓಡೆ ಮುಟ್ಟ ಬದುಕುದುಪ್ಪರೋ ಅಡೆ ಮುಟ್ಟ ಜ್ಞಾನಾಮೃತನು ಪರೋಡಾಪುಂಡು. ಮಸ್ತ್ ಜನ್ಮದಪುದೇ ಉಂಡು ಐನು ಜಪಡ ಒಡಾಪುಂಡು. ಆರಂತೂ ಯುದ್ಧದ ಮೈದಾನನು ಅಕುಲಂತೂ ಯುದ್ಧದ ಮೈದಾನವನ್ನು ತೊಜ್ಪದೇರು. ಕೃಷ್ಣನ ಪುದರು ಪಾಡ್ದು ಬಿಡ್ತೇರು. ನಿಖಿಲ್ನ ರಥೊಟ್ಟು ಪ್ರವೇಶ ಮಲ್ತದು ಪಂಡ ಬ್ರಹ್ಮನ ಶರೀರಡು ಪ್ರವೇಶ ಮಲ್ತದು ಮಾಯದ ಮಿತ್ತು ಜಯಗಳಿಸರೆ ನಿಖಿಲೇನು ಯುದ್ಧದ ಮೈದಾನಡು ಉಂತವೆ ಪಂದು ಬಾಬಾ ಪನ್ಪೇರು. ಜೊತೆ ಜೊತೆಟ್ಟು ಜೋಕ್ಲೆಲ್ಲ ಸಹ ಉಂತವೆ. ಮಾಯ ಜೀತರಾಲೆ ಸ್ವರ್ಗಗೂ ಮಾಲೀಕ ಅಪರಂದಿತ್ತಂಡ ನಿಖಿಲೆಗ್ ಗೊತ್ತುಂಡು. ಮನುಷ್ಯರು ಸಿಪಾಯಿಲೆಗ್ ಯುದ್ಧ ಮಲ್ಪುನಕ್ಲು ಒಂದು ಪನ್ಪೇರು. ರಾತ್ರಿ ಪಗಿಲಿದ ಅಂತರೊಂಡತ್ತೆ ನಿಖುಲು ಮಂದಿರಗೂ ಪೋದು ಸರ್ವೇಸ್ ಮಲ್ಪಡಾಪುಂಡು. ಪ್ರಯತ್ನ ಮಲ್ತೊಂದು ಸಫಲತೆ ಸಿಕ್ಕದು ಬಿಡ್ಪುಂಡು. ಇತ್ತೆ ಆ ಜ್ಞಾನ ಬೊಕ್ಕ ಯೋಗದ ಶಕ್ತಿ ಬೈಜಿ. ಐನೇರ್ದವರ ಸನ್ಯಾಸಿಲೆಗ್ ರಾಜರೆಗ್ ಓಲು ತೆರಿಪದರು. ಜನಕ ಸನ್ಯಾಸಿಲು ಇಂಚಿನಕುಲು ಅಂತ್ಯೊಡೆ ಬರ್ಪೇರು. ಅಕ್ಲೆಗ್ ಜ್ಞಾನ ಕೊರ್ನ ಪ್ರಭಾವ ಆಪುಂಡು. ಆ ಸಮಯಡು ನಿಕುಲು ಟೂ ಲೇಟ್ ಪಂದು ಪನ್ಪರು. ಜೋಲಿಗೆನು ತುಂಬಿಸೆರೆ ಬಾಬಾ ಬೈದೇರು. ಅಂಡ ನಿಕುಲು ಬತುದೇ ಇಜ್ಜಿ ಪಂದು ನಿಕುಲು ಪನ್ಪರು. ಎಂಚ ಸರ್ವಿಸ್ ಮಲ್ಪೊಡು ಪಂದು ಸದಾ ಯೋಚನೆ ಮಲ್ಪಲೆ. ನಿಮಂತ್ರಣ ಮುದ್ರಿಸಲೆ ಉಪಾಯನು ಯೋಚನೆ ಮಲ್ಪಲೆ. ಸೇವೆನ್ಲ ಸಹ ಡ್ರಾಮಾನುಸಾರವಾದೇ ಆಪುಂಡು. ನಮ ಸಾಕ್ಷಿಯದು ತೂಪ ಭಗವಾನ್ ವಾಚ ಜೋಕುಲ್ನ ಪ್ರತಿ ಗೋಪ ಗೋಪಿಕೆಯರ್ನ ಪ್ರತಿ ಗೋಪಿ ವಲ್ಲಭ ಭಗವಂತ ಆದುಲ್ಲೇರು. ಆರು ಬಾಬಾ ಆದುಲ್ಲೇರು. ಗೋಪ ಗೋಪಿಯರು ಮೂಲೆ ಉಲ್ಲೇರು. ಸತ್ಯಗೊಟ್ಟು ಉಪ್ಪೇರ್ದಾನೆ. ಇಂದು ಈಶ್ವರಿಯ ನರ್ತನ ಆದುಂಡು.
ಕುಡ ಅಲ್ಪ ಪೋದು ರಾಜಕುಮಾರ ಕುಮಾರಿಯರ ಜೊತೆ ನರ್ತನ ಮಲ್ಪರು. ನಿಕುಲು ಜೋಕುಲು ಮಸ್ತ್ ಅದೃಷ್ಟವಂತರಾದುಲ್ಲರು. ಕೇವಲ ಬಾಬಾಗ್ ಬಲಿಯಾದು ಬುಡ್ಲಿ. ಬಾಬಾ ಯಾನ್ ಈರ್ನಾರಾದುಲ್ಲೆ ಪನ್ನಗ ದೇಗ್ ಬಲಿಹಾರಿ ಆಪುಜರು. ನಿಕುಲು ಎಂಕ್ಲೆನ್ ಸ್ವರ್ಗಗು ಮಾಲಿಕಾದು ಮಲ್ತೊಂದುಲ್ಲಾರು. ಮಸ್ತ್ ಜಬರ್ದಸ್ತ್ ಸಂಪಾದನೆ ಆದುಂಡು. ಬಾಕಿ ಮಾತ ಸ್ಮಶಾನ ಆದುಂಡು. ಸ್ಮಶಾನ ಬೊಕ್ಕ ಪರಿಸ್ಥಾನ ಆದುಂಡು. ದೆಹಲಿ ಪರಿಸ್ಥಾನ ಆದಿತ್ತುಂಡು. ಪರಿಕ್ಕುಲು ಇಪ್ಪುನಂಚಿನ ಸ್ಥಾನವಾದುಂಡು ಪಂಡ ಪರಿಸ್ಥೆಲು ಉಪ್ಪುನ ಸ್ಥಾನ. ದೇವಿ ದೇವತೆಲೆಗ್ ಪರಿಸ್ಥಾನದ ಪರಿಗಳು ಬಂದು ಪನ್ಪೇರು. ಇತ್ತೆ ಸ್ಮಶಾನವಾದುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತಾ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ್ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸದಾ ಬ್ರಹ್ಮಾಂಡ ಬೊಕ್ಕ ವಿಶ್ವಗೂ ಮಾಲೀಕರಾವುಂದುಲ್ಲ ಪನ್ಪುನ ನಸೆ ಒಪ್ಪೋಡು. ನಮ ಬ್ರಾಹ್ಮಣರೇ ಕೂಡ ದೇವತೆ ಆಪ. ರಡ್ಡ್ ತಮ್ಮ ಅವಸ್ಥೆನು ಶಕ್ತಿಶಾಲಿ ಮಲ್ಪೊಡಾಪುಂಡು. ಮೃತ್ಯುಗೂ ಪೋಡ್ಯರೆ ಬಲ್ಲಿ. ಬಾಬನ ನೆನಪುಡು ಉಪ್ಪೋಡು. ಧಾರಣೆ ಮಲ್ತದು ಬೇತಕ್ಲಿಗ್ಲ ಸೇವೆ ಮಲ್ಪೊಡಾಪುಂಡು. ವರದಾನ ನೆಪೊನು ಪನ್ಪುನ ಆಟೋನು ಸಮಾಪ್ತಿ ಮಲ್ಪುನಂಚಿನ ಮಾಸ್ಟರ್ ದಾತಾತನದ ಸಮಾನಧಾರಿ ಭವ. ವಾ ಜೋಕುಲೆಗ್ ನೆಪೊನು ಪನ್ಪುನ ಆಟ ಬರ್ಪುಂಡು ನೆಪ ಪನ್ಪುನ ಬುದ್ಧಿಪ್ಪುಂಡು ಅಕುಲು ಪನ್ಪೆರು ಇಂಚಾಪುಜಿ ಅಂಚಾಪುಜಿ ಮೊಕುಲು ಇಂಚ ಮಲ್ತೆರು ಸಂದರ್ಭನೆ ಅಂಚೆತ್ತುಂಡು. ಇಂಚ ಈ ನೆಪೊನು ಪನ್ಪುನ ಭಾಷೆನು ಸಮಾಪ್ತಿ ಮಲ್ತದು ದೃಢ ಪ್ರತಿಜ್ಞೆ ಮಲ್ಪುಲೆ. ಇಂಚಾಂಡ್ ಅತ್ತಂಡ ಅಂಚಾಂಡ್ ಆಂಡ ನಮಂತೂ ಬಾಬನ ಲೆಕ್ಕನೆ ಅವಡಾಪುಂಡು. ಬಾಬನ ಸಮಾನ ಅವಡಾಪುಂಡು. ನನೊರಿ ಸಹಯೋಗ ಕೊರ್ಂಡ ಯಾನು ಸಂಪನ್ನ ಆಪೆ ಪನ್ಪುನ ಅತ್ತು. ಈ ದೆತೊನ್ನ ಬದಲು ಮಾಸ್ಟರ್ ದಾತಾದ್ ಸಹಯೋಗ ಸ್ನೇಹ ಸಹಾನುಭೂತಿ ಕೊರ್ಪುನನೆ ದೆತೊನ್ನಾದುಂಡು. ಈ ಭಾವನೆರ್ದು ಮಾಸ್ಟರ್ ದಾತಾತನದ ಸಮಾನಧಾರಿಯಾದು ಬುಡ್ಪಾರು. ಸ್ಲೋಗನ್ ಏಪ ಯಾನು ಬೊಕ್ಕ ಎನ್ನತನ ಭಾವನೆರ್ದು ವೈರಾಗ್ಯ ಉಪ್ಪುಂಡು ಅಪಗ ಪನ್ಪೆರು ಬೇಹದ್ದುದ ವೈರಾಗಿ. ಅಚ್ಚ ಓಂ ಶಾಂತಿ.